Yay, done monthly, done. Bye. ಮಂತದೆ ಅಲ್ಲಿಗೆ ಒಂತೆ ಮಸಾಜ್ ಪೂರ ಮಲ್ಪರೆ ಸ್ಟಾರ್ಟ್ ಮಂತದೆ ತುಲೆ ಒಂದು ಎಣ್ಣೆ ಪಾಡ್ನಿ ನಾನು ಟಿಪ್ಸ್ ಏಯ್ ಸಾನು ದಾದಂದು ಲಿಪ್ಸ್ಟಿಕ್ ಹತ್ತವು ಇತ್ತೆ ಸಾನ್ವಿಗ ಮೀಪಾನಾಗ ಯಾನು ಕಡ್ಲೆ ಬೇಳೆನು ನಮ್ಮ ಇತ್ತೆ ಎಂತೂ ಸಿರ್ಲಾಕ ಪೂರ ಕಂತುಪ್ಪತೆ ಸೊ ದೆಕ್ಕದು ಪೂರ ಆಲ್ರೆಡಿ ಆದುಪ್ಪುಂಡು ಹೈಡ್ದೆ ಒಂಚೂರು ದೆಪ್ಪು ಯಾನು ಮಾಮ್ಸ್ ಇಸ್ ಮ್ಯಾಜಿಕ್ ಮಿಕ್ಸ್ ಅಂತ ತಗೋದಾರೆ ಸೊ ಸೇಮ್ ನಿಕ್ಲು ಹಾರ್ಲಿಕ್ಸ್ ಬರ್ಬರತ್ತೆ ಐತಲ್ಲಕ್ಕನೆ ಒಂದು ಒಂದೆಲ್ಲ 2 ವರ್ಷದ ಮಿತ್ತದ ಜೋಕ್ಲೆಗಂದು ಮಲ್ಲಿ ನಮ್ಮ ಹೈ ಲವ್ಬರ್ಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಇಂತ ವ್ಲಾಗ್ ದಾದ ಪಂಡ ತಮ್ಮನೇಲ್ ತುದೆ ಗೊತ್ತಾದಿಪ್ಪು ನಿಕ್ಲಿಗೆ ಆಫ್ಟರ್ ಲಾಂಗ್ ಟೈಮ್ ಸಾನ್ವಿನ ಒಂಜಿ ಡೈಲಿ ರೂಟೀನ್ ಅನ್ಪಾಡೋದು ಲೈಕ್ ಮಾರ್ನಿಂಗ್ ಟು ನೈಟ್ ಮುಟ್ಟದ ಒಂಜಿ ರೂಟೀನ್ ದ ವಿಡಿಯೋ ಏನಿ ಸಾನ್ವಿಗೆ ಅಂದಾದ ಫುಡ್ ಕೊರ್ಪೆ ಅಂಚನೆ ಸಾನ್ವಿನ ಎಂಚ ಬರ ಕೇರ್ ಮಂತೊಂಪೆ ಬಂದು ಇನ್ನಿತ ವಿಡಿಯೋ ನಿಕ್ಲಿಗೆ ಗೊತ್ತಾವಂತ ಅಂಚನೆ ಇನ್ನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ಕೊಡ್ದು ನಿಕ್ಲು ನಾನು ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡ ಸಬ್ಸ್ಕ್ರೈಬ್ ಅಂತಲೇ ನಮ್ಮ ಮಲ್ಪನ ಹೋಮ್ ಪ್ರಾಡಕ್ಟ್ಸ್ ಪೂರ ಬೋಡಿತ್ತಿನ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಲೆ ಈ ನಂಬರ್ಗೆ ನಿಕ್ಲು ಪೋದ್ ಚೆಕ್ ಮಾಡ್ತಾರಡ ನಮ್ಮ ಪುನಃ ಪ್ರಾಡಕ್ಟ್ಸ್ ದಾದ ಪ್ರೈಸ್ ಲಿಸ್ಟ್ ಮಾತೆಲ್ಲ ಗೊತ್ತಾಪುಂಡು ಸೊ ಬೋಡಿತ್ತಂಡ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಲೆ ಬೈ ಮಾಡ್ಲೆ ಸಪೋರ್ಟ್ ಮಾಡ್ಲೆ ಗೈಸ್ ಈತೇನ್ ಪನೊಂದು ಇಂತ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬೇಕತ್ತೆ ಗೈಸ್ ನಂಗಲ್ಲ ಸಾನ್ ಬಾಬಾ ಜಸ್ಟ್ ಲಕಿನ ಹತ್ರ ಒಂಜಿ ಮೋನೆ ದೆಕ್ಕದು ಕೂಲ್ ದೆಕ್ಕದು ಪುರ ಆತನ ಆತಿ ಬೊಕ ದಾಲ ಬೇಲೆ ಆತಿ ಜಾರ್ನ ಲಕ ದಾದ ಮಂತೊಂದುಲ್ಲೇರೆ ಅಂತೂ ಪರ ನಿಕ್ಲಿತ್ತೆ ತುಲಿ ಗದೆ ಗುಜ್ಜೆ ಸಾನ ದೊಡ್ಡ ಅಲ್ಪ ಒಂಜಿ ಗುಜ್ಜೆ ಕಂತೀತೆರ ಈಗ ಗುಜ್ಜೆ ಉಂಡು ಪನ್ಪುನಾರು ಹೌದಾದ ಮಾಪು ನೀರು ಡಿಗ್ ಮಾಪುನ ಟೆಸ್ಟ್ ಮಾಪುಂತುಲೆ ಎಂಗಲ ಸಾನ್ ಬಾಬಾಗ ಬೆತ್ತು ಕೊರ್ತಿನ ಒಂಜಿ ದಾದಲ್ಪ ಡಾಕ್ಟರ್ ಕಿಟ್ಟದ ಒಂದಿಜ್ಜಿ ಚೆತಸ್ಕೋಪ್ ಇಜ್ಜಿ ಐಕಿತ್ತೆ ಅಮ್ಮೇರ್ನ ಇಯರ್ ಫೋನ್ ಪಾಡ್ದು ಟೆಸ್ಟ್ ಬಂತೊಂದಿರ್ಲಿ ಇರ್ತೀನಿ ಏ ನಾಣ ತಾತ ಡಾಲಿಗ್ ದಾದ ಆತನ್ ಜ್ವರ ಆತನ ಓ ಕತೆನೆ ಲಿಪ್ಸ್ಟಿಕ್ ಪಾಡ್ವಾರಾ ಅತ್ ಡಾಲಿಗ್ ದಾದ ಆತನ್ ಡಾಲಿ ದಾನೆ ಈ ಪರಿಸ್ಥಿತಿ ಉಂಡು ಲಿಪ್ಸ್ಟಿಕ್ ಪಾಡ್ನ ಸರಿ ಆಪುಂಡ ಇದು ಡಾಲಿ ದಯ ಚೋಚಿದೀನಿ ಅಂದ್ ಡಾಲಿ ಚೋಚಿದಿಂದೆ ತಿರಿಂಗಲ್ಲ ಸಾನ್ ಬಾಬಾಗ್ಲ ಲಿಪ್ಸ್ಟಿಕ್ ಪಾಡ್ದೆ ಅನ್ನ ತಿಳಿ ಮೂಲ್ ಚಿಚ್ಚಿ ಊರು ಪಾಡ್ದೆ ಲಿಪ್ಸ್ಟಿಕ್ ಪಾಡ್ವಾರಾ ಓ ಭಾರಿ ಶೋಕಾಂಡ್ ಸೂಪರ್ ಎಂಚಿನಯ್ಯ ಹಾಗೆ ಡ್ರಾಪ್ಸ್ ಪಾಡ್ಯಾರಾ ಪಾಡ್ಲೆ ಡ್ರಾಪ್ಸ್ ಒಂದು ಡ್ರಾಪ್ಸ್ ಉಂಡು ನಾಡ್ಲಿ ಡ್ರಾಪ್ಸ್ ಉಂಡು ಅಲ್ಲೇ ಮೂಲು ಒಡೆ ಪಾಡ್ನು ಡ್ರಾಪ್ಸ್ ಬಾಯಿಗ ಕಣ್ಣಿಗ ಪಾಡ್ಲಿ ಪೋಯ ನಮ್ಮೈತೆ ತಿತ್ತ ಪೋಯ ಮಮ್ಮಮ್ ತಿನ್ನಾರೆಂಡು ಶಮ ಆತುಜ ಶಮ ಪಾಡ್ಲಿ ಗಿರಮ್ಮನ ಲಿಪ್ಸ್ಟಿಕ್ ಪೂರ ಮುಗಿಪುವಾರ ನಿಕಲ್ಲ ಜೋಕುಲ್ಲ ಇಂಚನೆ ಪೋಕ್ರಿ ಮತ ಒಂತೆರಡ ಕಮೆಂಟ್ ಬಾಕ್ಸ್ ಪಾಡ್ಲಿ ಏನ ಮತ ಪೋಕ್ರಿ ಮಲ್ಪೇರ ಕಮೆಂಟ್ ಬಾಕ್ಸ್ ಪಾಡ್ಲಿ ಎಂಗಲ್ಲ ಸಾನ್ ಲಕ್ಕನೆ ಮಲ್ತೊಂದುಲ್ಲೆ ರೈಜ್ಜ ಅನ್ಪುರ ಪನ್ಲೆ ತುಲಿ ಆರೆ ಅಮ್ಮನ ಲಿಪ್ಸ್ಟಿಕ್ ಅನ್ಪುರ ದೆತ್ತದು ಶೋಕ್ ಮಂತದ್ದು ಖಾಲಿ ಮಲ್ತೊಂದುಲ್ಲೆ ಇರುತ್ತೆ ಆತೆ ಸಾನ ಪೋಯ್ ದಾದಂಡಲ್ಲ ತಿನ್ಕ ಇರ್ನ ಒಂಜಿ ರೂಟೀನ್ ಸ್ಟಾರ್ಟ್ ಮಾಡ್ಪುಗಾನ ಇರ್ ಬಿಸಿ ಇಲ್ಲಾರ ಪೋಯ್ ಯಾನಿರನ್ ಟಾಟಲ್ಲ ತಗೊಂಬೆ ಪೋಯಾ ಎಂಗಲ್ಲ ಸಾನ್ವಿನ ಮಿತ್ತಿರ್ದೆ ತಿರ್ತಿಲ್ಲ ತೊಂಬರ್ರಿ ಮಲ್ಲ ರಸಾಸನ ಮನ್ಪುಡಾರಿ ತಿತ್ತು ಬರ್ರಿ ಇಷ್ಟನೇ ಇಜ್ಜಿ ತುಲಿ ಹಿತ್ತೆಲ್ಲ ಕುದೊಂದವಳು ಬುಡ್ಪ ಒಂದಿಲ್ಲ ಇರ್ತೀರಿ ಒಂಜಿ ಲಾಲಿಗಂದ ಕೊಡ್ತೆ ಅವೇನಿತ್ತೆ ಗೋಡೆಗೆ ಬುಡ್ಪ ಒಂದಿಲ್ಲ ಆರ್ನ ಸರಕ ಸಾಮಾನ್ ಪುರ ಯಾನ್ ಪಾತೋ ನೋಡು ಅತ್ತೆ ಸಾನು ಇರ್ನ ಡಾಲಿನ್ ಪಾತೋ ನೋಡು ಮಾತಲ್ಲ ಪಾತೋ ನೋಡಿ ಇರ್ನತೆ ಪೋಯ್ ಬಲೆ ಸಾನ್ವಿನ ಫಸ್ಟ್ ರೂಟೀನ್ ದಾದ ತೂಕ ಇತ್ತೆ ನಮ್ಮ ಪೋಯ ಸಾನು ಬಲ್ಲೆ ಪ್ಲೀಸ್ ಏ ಸಾನು ಪೊಯ್ ಬಲೆ ಪೂರ ಬೂಸಿ ಅರಾಂದೀರು ಶೀ ಡಾಲಿಗೆ ಲಿಪ್ಸ್ಟಿಕ್ ಪಾಡ್ರಂಡು ಬಲೆ ಡಾಲಿ ಬುಪ್ಪಿ ಅಲ್ಲಿ ಪಾಪ ಬುಪ್ಪಿ ಬಾ ಮೆಲ್ಲ ಬಾ ಬಲೆ ಅಜ್ಜಮ್ಮ ಜಾಲಿ ಡಾಲಿದ ಸುರ್ಪ ಆತಿನೇ ಇವತ್ತು ಶೋಕ ಆತನೆ ಅಲ್ಲ ಡಾಲಿದ ಸುರ್ಪ ಬಲೆ ಓ I love you encha manpuna I love you panni I love you sanu I love you encha oh burun dubban balle apoi tuli inchene ittirde titta barodanda enklege onji arಧ ಗಂಟೆ ಬೋರ್ಡ್ ಅದೇ ಬಲ್ಲೆ ಶಾನು ಬಲ್ಲೆ ಬಲ್ಲೆ ಹೌದಾ ಅಂಚ ಬರ್ತೀನಿ ಅಂಚದಾಯ ಬರ್ತೀನಿ ಆಪುಂಡಾ ಬಲೆಯಾ ನಿಗಳು ಮಸ್ತ್ ಅನ್ನಕ್ಕೆ ಏನು ಅಂತಾರೆ ಸಾನ್ವಿಗೆ ಆಯಿಲ್ ಮಸಾಜ್ ಮಲ್ಪುವಾರ ಅಂತಂದು ಸೊ ಇತ್ತೆ ಚಳಿತ ಟೈಮ್ ಏನಿರ್ದ ಅವರ ಪಿರ ಸ್ಟಾರ್ಟ್ ಮಂತದೆ ಅಲ್ಲಿಗೆ ಒಂತೆ ಮಸಾಜ್ ಪೂರ ಮಲ್ಪರೆ ಸ್ಟಾರ್ಟ್ ಮಂತದೆ ತಿಳಿ ಒಂದು ಎಣ್ಣೆ ಪಾಡ್ನಿ ನಾನು
ಈ ಆಯುರ್ವೇದಿಕ್ದ ಎಣ್ಣೆ ಒಂದು ಸೊ ಒಂದು ವೇ ಪಾಡ್ನು ನೆಟ್ಟು ಪೂರೆಕ್ಲೊಂದು ಯೂಸ್ ಆಪುಂಟಲೆ ದೇಹ ಕ್ಷೀಣ ನರಗಳ ದುರ್ಬಲತೆಯಿಂದ ಬಲಹೀನತೆ ಸೊ ಕೆಲವುದಕ್ಕೆ ಪೂರ ಯೂಸ್ ಆಪುಂಡು ಒಂದ ಡೀಟೇಲ್ಸ್ ಪೂರ ನಾನು ಕನ್ನಡ ಚಾನಲ್ ಕೊರ್ಪೆ ನಾನು ಟಿಪ್ಸ್ ಏಯ್ ಸಾನು ದಾದೊಂದು ಲಿಪ್ಸ್ಟಿಕ್ ಹತ್ತವು ಸಾನು ಲಿಪ್ಸ್ಟಿಕ್ ಡಾಲಿಗ್ ಪಾಡ್ಲಿ ಇರೆಗತ್ತು ಡಾಲಿಗ್ ಕೆಮಿಕಲ್ ಅವು ಹಾ ಡಾಲಿಗ್ ಪಾಡ್ಲಿ ಹಾ ಡಾಲಿ ಪಾಡ್ಲಿ ಕ್ಲಿಪ್ ಹಿಡ್ದು ಡಾಲಿ ಪಾಡ್ಲಿ ಇದನ್ನ ತಮ್ಮದ ತಂದ್ವೇರು ಟಪ್ಪ ಕೊರ್ಪೇರು ಒಂಚೂರು ಕಣ್ಣು ಇಂಚಿ ಪಾಡಿ ಬಿಟ್ಟು ಹಿಂಗೆಲ್ಲ ಸಾನ್ ಬಾಬದ ಪೋಕರಿ ಪೂರ ಸ್ಟಾರ್ಟ್ ಆಪುಂಡು ಅಪರಪ್ಪೈತೆ ಸಾನ್ವಿಗೆ ಒಂಜಿ ಆಯಿಲ್ ಮಸಾಜ್ ಮಾಡ್ಬೇಕು ಆಯಿಲ್ ಮಸಾಜ್ ಮಂತ ಆಯ್ಬೇಕ ದಾದ ಮನ್ಪೆ ಅಂದ ನಿಕ್ಲಿಗೆ ಇತ್ತೆ ಗೊತ್ತಾಪುಂಡು ಸೊ ರಪ್ಪೈತೆ ಆಯಿಲ್ ಮಸಾಜ್ ಮನ್ಪುಗತ್ತೆ ಸಾನು ಮಸಾಜ್ ಮನ್ಪುಗನೇ ಓಯ್ ಅಂತ ನೈಲ್ ಪೊಲೀಸ್ ಟೂಕಶ್ ಪಾಡ್ನು ಹಾವ್ ಜೈ ಸಾನ್ವಿಗೆ ಎಣ್ಣೆ ಮಾತ ಪೂಜೆ ದಾಂಡ್ ನಾನೈತೆ ಅವನೇನ್ ಮಾತ ಆರೈತದ ಮುಟ್ಟ ಅವಳು ಇದು ಪೀನರಿ ಬಜೆ ಪಿಂಟೆಲ್ಕಾಯಿ ಅಂಚನೆ ಅಗ್ರದ ಕಾಯಿ ಒಂದೇನು ಮಾತ ಲಾಯ್ಕ್ ಮಂತದ ಆರೈತದ ಅಲ್ಲೇಕ್ ಮುಟ್ಟಾಗ ಯಾರೇಪುಗ ನಾನು ಈ ಸೈದಿಗೆ ಅರೆಪುಂದೆ ಪಡ ನೆಟಂತೆ ಕಲ್ಲು ದರಗ ಉಂಡು ಗೈಸಿಲ ಅಮ್ಮ ಬತ್ತೀರು ಆರು ಮುಂಚೆ ಪುರ ಬಾಡೊಂದಿಲ್ಲ ಇರ್ದಾಗಮ್ಮ ಮುಂಚೆ ಪುರ ಬಾಡೊಂದಿಲ್ಲ ಎಸ್ ನಮ್ಮ ಮಾಮ್ಸ್ ಕಿಚನ್ ಕುಳಂಜಿ ಪ್ರಾಡಕ್ಟ್ ಆಡ್ ಆವೊಂದುಂಡು ಮಾಮ್ಸ್ ಕಿಚನ್ ಒಂಜಿ ಕುಕ್ಕುದ ಉಪ್ಪಾಡ್ ರೆಡಿ ಆವೊಂದುಂಡಿತ್ತೆ ಆಲ್ರೆಡಿ ಕೆಲವು ಸೇಲ್ ಆದಾಂಡ್ ಇತ್ತೆ ನೆಕ್ಸ್ಟ್ ಕೂಡ ಇತ್ತೆ ಬೈದಿನ ಪಂಡ ಎಂಕುಲು ಚುಚೂರೆ ಮನ್ಪುನು ಒಂಜೊಂಜಿ ಕೆಜಿ ಮಲ್ಪುನು ನಿಕಲಿಗೆ ಬೋರ್ಡ್ ಇತ್ತಂಡ ಅದಗನೆ ಒಂಜಿ 2 ದಿನ ದುಂಬು ಪಂಡರಡ ಎಂಕುಲು ರೆಡಿ ಮಂತು ಕೊರ್ಪ ಸ್ಟಾಕ್ ದಿ ಒಂಜಿ ಓಲಾತೆ ಸಿರ್ಲಾಕ್ ಆವಡ್ ರಾಗಿ ಸಾರಿ ಆವಡ್ ಓವೇ ಪ್ರಾಡಕ್ಟ್ಸ್ ಆವಡ್ ಸ್ಟಾಕ್ ಇಜ್ಜಿ ಐ ಕ್ಯಾನ್ ಒಂತೆ ಕೆಲವರ ಒಂಜಿ 2-3 ದಿನ ಡಿಲೇ ಆಪುಂಡು ಸೊ ಕೊರ್ನಾಗ ಫ್ರೆಶ್ ಕೊರ್ಕ ಬಂದ್ ಅಂಚ ತಿಳ ಪೋಯರ್ ಮೇಡಮ್ ಪೋದಾಂಡ್ ಮೇಡಮ್ ತುಲೆ ಮುಂಚೆ ಬತ್ತ ಪೋಯ್ನಿ ಅದೇ ಇಂಕ ಬಲಿಪುನೆ ಅಂದ್ ಸೊ ಇಂಕ ಬಲಿಪುನ್ ಅಲ್ಲ ಒಂದತ್ತ ಯೂಸಸ್ ಪುರ ನನ್ನ ಕನ್ನಡ ಚಾನಲ್ ಪನ್ಪೆ ಈ ಚಾನಲ್ ಡೆ ಪನ್ಪುಜಿ ಪೀನರಿ ಬಜೆ ಪಿಂಟೆಲ್ಕಾಯಿ ಪುರ ದಾಯ ಪೂಜುವೇರು ಒಂದು ನಿಕುಲು ಆ ಚಾನಲ್ ಚೆಕ್ ಮನ್ಪ್ಲೆ ಬೇಗಡೆ ಬೂರುಂಡು ಆ ವಿಡಿಯೋಲ ಬೇಗ ಬೂರುಂಡು ಸೊ ತ್ಯಾನ್ ಜಸ್ಟ್ ಸಾನ್ವಿಗ್ ಮಲ್ಪ್ ನಂಚಿನೇನು ಮಾತ್ರ ತೋಜಾವೆ ಆತೆ ಜಸ್ಟ್ ಲ್ಯಾಂಡ್ ಬಜೆ ಒಕ್ಕ ಪೀನರಿ ಅಗ್ರದ ಕಾಯಿ ಬೊಕ್ಕ ಮೂಲ್ ಪಿಂಟೆಲ್ಕಾಯಿ ಸೊ ಒಂದು ಬಜೆನ್ ಮಾತ್ರ ಬಜೆನ್ ಬೊಕ್ಕ ಅಗ್ರದ ಕಾಯಿ ನಾನು 4 ಮುಟ್ಟವನು ಪಕ್ಕದ ಪೂರ ಮೇಕ್ ಸಂದಿಗೆ ಪೂರ ಮುಟ್ಟವು ನಾನು ಒಂದಿತ್ತೆ ಮುಟ್ಟವಡ ಅಂಡೈತೆ ಸಾನ್ವಿನ ಒಂಜಿ ಮೀಪಾದ್ ಬರೋಡು ಸೊ ಮೀಪಾದ್ ಬರ್ಕ ನಮ್ಮ ಇತ್ತೆ ಸಾನ್ವಿಗ ಮೀಪಾನಾಗ ನಾನು ಕಡ್ಲೆಬೇಳೆನು ನಮ್ಮ ಇತ್ತೆ ಎಂತೂ ಸಿರ್ಲಾಕ ಪೂರ ಕಂತುಪ್ಪತೆ ಸೊ ದೆಕ್ಕದ ಪೂರ ಆಲ್ರೆಡಿ ಆದುಪ್ಪುಂಡು ಹೈಡ್ದೆ ಒಂಚೂರು ದೆಪ್ಪು ಹ್ಯಾನ್ ಈ ಕಡ್ಲೆಬೇಳೆನ ಲೈಕ್ ಮಂತ್ ಸಣ್ಣ ಪೌಡ್ರ್ ಮಂತದ ಅಲ್ಲಿಗೆ ಮೀ ಪೌಡ್ರ್ ಪಾಡ್ವೆ ಓಕೆ ನಾನು ಅಲ್ಲಿಗೆ ಯೂಸ್ ಮಂತ ಸೋಪುಲ ಪಾಡ್ವೆ ನಿಕ್ಲಿಗೆ ಒಂತೆ ಚೇಂಜ್ ಮಂದೆ ಸೋಪುನು ಸೊ ಅಂಚ ಬಟ್ ಅವು ನಿಕಲು ಡಾಕ್ಟರ್ ಇಡಕ್ಕೇಂದು ಆ ಸೋಪುನ್ ಪಾಡ್ಲೆ ಸಾನ್ವಿಗ್ ಡಾಕ್ಟರ್ ರೆಕಮೆಂಡ್ ಮಂದಿ ನಾವು ಸೋಪುನು ಅದಕ್ಕೋಸ್ಕರ ಇತ್ತೆ ಸಾನ್ವಿಗ್ ಒಂಜಿ ಕಡ್ಲೆಬೇಳೆನ ಲೈಕ್ ಮಂತದ್ದು ಗ್ರೈನ್ ಮಂತದಿತ್ತೆ ಅಲ್ಲಿ ಒಂಜಿ ಪೂಜಿದ್ ಮೀಪಾಗ ನಾರ್ಮಲ್ ಅದನಿಕಲ್ಲ ಜೋಕುಲ್ಲ ಮಣ್ಣು ಪೊಯ್ಯೆ ಪೂರ ಗೊಬ್ಬೊಂದು ಉಪ್ಪೇರಿತ್ತೆ ಈ ಟೈಮಡ್ ಸೊ ಒಂದೇನು ಡೈಲಿ ಪಾರ್ದ್ ಮೀಪ 2 ಎಡ್ಡೆ ಕಡ್ಲೆಬೇಳೆನ ಸೊ ಅದಕ್ಕೋಸ್ಕರ ಗೆಸ್ಲ್ಯಾಂಡ್ ಪೌಡ್ರ್ ಆಂಡ್ ನಾನು 2 ದಿನಕ್ಕೆ ತಕ್ಕ ಮಲ್ತೀನಿ ಅಲ್ಲಿಗೆ ಸೊ ಒಂತೆ ದೆತ್ತದೀಪ ನೆಟ್ಟು ಒಂತೇನಿ ಪಾಡ್ವೆ ಎಂಗಲ್ಲ ಸಾನು ಗುಂದೇನಿತ್ತೆ ಪೂಜಿನಾಗ ಪನ್ಪೇರು ಚಿಚ್ಚಿ ದೆಪ್ಪುಲಿ ಅಂದೆ ಪನ್ಪೇರು ಅರೆಗೆ ನರಕ್ಕ ಹಾಪುಂಡು ಮೇಕ್ ಪೂರ ಪಾಡ್ನಾಗ ಬಟ್ ಆಂಡಲ್ಲ ಪಾಡುಗ ನಮ್ಮ ಇತ್ತೆ ಪೊಯ್ ಪಟ್ಟಿಗೆ ಸ್ಟಾರ್ಟ್ ಮಾಡಿ ಕಟ್ಲೆಬೇಳೆ ಪಾಡ್ರೆ ಅಲ್ಲಿಗೆ ಅಜ್ಜಿಗೆ ಕೊರಡು ಟಪ್ಪ ಕೊರಡು ಚಿಕ್ಕಿಯಾ ಪುಡಿ ಮಾಡ್ತೀನಿ ಚಿಕ್ಕಿ ಕೊರಡು ಟಪ್ಪ ಮುಚ್ಚತ್ತೆ ನಿಂತಿದ್ದೀವೇ
ಸಾಬೂನ್ ಪಾಡೋಡೆ ಸಾಬೂನ್ ಪಾಡೋಡೆ ಒಕ್ಕ ಪಾಡುದು ಒಕ್ಕ ಪಾಡಿದ ಒಕ್ಕ ಪಾಡಿದ ಗೆಸ್ತಲೆಂಗಲ ಸನ್ ಬಾಬಾ ಮಮ್ಮಮ್ ತಿನ್ರೆ ಕುಂದಿರ್ತಿಲಿ ತಿಳಿ ಅವಳು ಮೆಲ್ಲ ದೀತಾನೆ ಟಿ ವಿ ಐಕ್ ಅತಿ ಶಾನ ದಾದ ಸ್ಪೆಷಲ್ ಇರೀಗ ನೀ ಅದೀಕ ಇರಕ್ಕೆ ದಾದ ಸ್ಪೆಷಲ್ ಬನ್ನಿ ಜೋರ್ ಜೋರ್ ದಾದ ಸ್ಪೆಷಲ್ ಬನ್ನಿ ಸಾನಿರಗ ಒಂದು ಸ್ಪೆಷಲ್ ದೋಸೆ ಸ್ಪೆಷಲ್ ಅತ್ತೆ ಹಾಂ ಬಕ್ಕಂದು ಒಂದೇ ದಾದಿ ಅದು ಮಗ ಒಂದೇರಗ ಅಜ್ಜಾಗ ಅಜ್ಜಾಗ ಇರೇಗ ಇರೇಗತೆ ಶಾಣಗ ಹಾರ್ಲಿಕ್ಸ್ ಅತೆ ಹಾರ್ಲಿಕ್ಸ್ ಶೋಕು ಚೀಪೆದ ತುಲೆಗೆ ಚೀಪೆಂಡು ತುಲೆಗೆ ಸಣ್ಣ ಶನ ಚೀಪೆಂಡು ತುಲೆ ಶನಮ್ಮ ಚೀಪೆಂಡು ತುಲೆ ಚೀಪೆಂಡೆ ಜೈ ಬಾಯ್ ಹೆಂಗ ಯಾ ಬಿಜಿ ಇಲ್ಲೇ ಬನ್ನಿ ದಾಯಕ್ ಬಿಜಿ ಇಲ್ಲಾರು ದಾಯಟ್ ಬಿಜಿ ಇಲ್ಲಾರು ಮಮ್ಮಮ್ ತಿನ್ಪಿನೆಟ್ ಬಿಜಿಯಾ ಹಾಂ ಏ ನೇಣ ಮಮ್ಮಮ್ ತಿನ್ಪಿನೆಟ್ ಬಿಜಿ ಯಾನಿತ್ತ ಸಾನ್ವಿಗೆ ಒಂಜಿ ತಿನರ ಕೊರಿಯೆ ತುಯ್ಯಾರ ತನೆಗಳು ಹಾರ್ಲಿಕ್ಸ್ ಒಂದು ಪಂಡೆ ಸೊ ಸೇಮ್ ನಮ್ಮ ಮಲ್ಪುನನೆ ಪೌಡ್ರು ಐಕ್ ಪುದರ್ ದೀತ ಪಂಡ ಮಾಮ್ಸ್ ಈಸ್ ಮ್ಯಾಜಿಕ್ ಮಿಕ್ಸ್ ಅಂತ ದೀತ ಪುದಾರೆ ಸೊ ಸೇಮ್ ನಿಕ್ಲು ಹಾರ್ಲಿಕ್ಸ್ ಕೊರ್ಪರತ್ತೆ ಐತಲ್ಲಕ್ಕನೆ ಒಂದೆಲ್ಲ 2 ವರ್ಷದ ಮಿತ್ತಿದ ಜೋಕ್ಲೆಗ್ ಒಂದು ಮಲ್ಲಿನ ನಮ್ಮ ಒಂದು ನಿಕ್ಲೆಗ್ ಕೊದ್ಯಾದ ಕೊರಡೊಂದಿಜ್ಜಿ ಇನ್ಸ್ಟೆಂಟ್ ಆಪುನ್ ನಿಕ್ಲೆಗ್ ಪೇರು ಪಾಡಿ ಪೆಟ್ಟಿಗೆ ಬಾಯ್ಲ್ ಮಲ್ತು ಪರತ್ತೆ ಆ ಬೆಚ್ಚ ಪೇರಿಗೆ ಪಾಡ್ದು ಮಿಕ್ಸ್ ಮಂತದ್ದು ಕೊರೊಲಿ ಹಂಚಿನ ಪ್ರಾಡಕ್ಟ್ ಒಂದು ಸೊ ಮಾಮ್ಸ್ ಈಸ್ ಮ್ಯಾಜಿಕ್ ಮಿಕ್ಸ್ ಬಂದ್ ಒಂದು ಪ್ರಾಡಕ್ಟ್ ನಿಕ್ಲೆ ಬೋಡಿತ್ತಂಡ ಸ್ಕ್ರೀನ್ ನಂಬರ್ ಬರೋದು ಐಕ್ ಕಾಂಟ್ಯಾಕ್ಟ್ ಮಾಡ್ಲೆ ಸೊ ಮಸ್ತ್ ಈಸಿ ಬೆಚ್ಚ ಪೇರಿಗೆ నేను ಪಾಡ್ದು ನಿಕಲ್ನ ಜೋಕ್ಲೆ ಕೊರಿಯರ್ ಡಾಂಡ್ ಇಂಗ್ರೀಡಿಯೆಂಟ್ಸ್ ನಾನು ಮೆನ್ಷನ್ ಮಾಡ್ತಿದ್ದೆ ಸೊ ಈ ಪ್ರಾಡಕ್ಟ್ ಲ ಬೋಡಿತ್ತಂಡ ನಿಕಲು ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಲೆ ಎಂಗಲ್ಲ ಸಾನ್ಬಾಬದ ಒಂಜಿ ಮೀಪಟ್ಟಿಗೆ ಅಂತೂ ಇರತ್ತೆ ಅವೇನ್ ಪಾಡುಂಡ ಆಪುಜರೆಗ್ ಅವು ಅಂತ ನರಕ ನರಕ ಆಪುನರೆಗ್ ಐತ ಸ್ಮೆಲ್ ಬುರ ಐತ ತುಲಿ ವೀಡಿಯೋ ತೂಪಿಂತಿಲ್ಲ ಯಾರು ಏನ್ ಪಾತೇರ್ನಾಗ ಐತೆ ಎಂಗಲ್ಲ ಸಾನ್ಬಾಬ ಮೀದು ಪುರ ಬಾರಿ ಶೋ ಕೊಟ್ಟು ರೆಡಿ ಆದ ಬ್ಯಾಗ್ ಪುರ ಪಾಡ್ದು ದೂರ ಬಿದ್ದಾದ್ದೀನಿ ಸೂಜಿ ಕೊರ್ರೆ ಇರೆಗ್ ಒಂಜಿ ಗೊತ್ತು ಸೂಜಿ ಕೊರ್ರೆ ಮತ್ತೆ ಅಡೆ ಸೂಜಿ ಕೊರ್ರೆನಾ ಅಂದೆ ಮಗ ಮಸ್ತ್ ಸೂಜಿ ಕೊರ್ಪಾರ ಪರ್ಸದ ಏತುಂಡು ಕಾಸಿರ್ನ ಪರ್ಸರ್ ತೋಜಲ್ ನಮ್ಮ ಗೈಸ್ ನಕ್ಲೆ ಕಾಸು ಏತುಂಡು ತೋಜಾಲಿ ತುಕ ಏತುಂಡು ತುಕ ಎಂಗಲ್ಲ ಸಾನ್ಬಾಬುದ ಪರ್ಸಲ್ ಏತುಂಡು ಕಾಶಿ ತೋಜ್ಜಿ ಇಟ್ಟು ಓ 20 ರೂಪಾಯಿ ಉಂಡೆ ದದ್ದತನಾರೆ ದಬ್ಬುನ ಇರ್ಚು ಜೋರ್ ಪಾತಿರೋಡು ದಾದ್ದತನಾರೆ ಕಾಶ್ ಕೊರ್ಲೆ ಅಂಕಲೆ ಪ್ಲೀಸ್ ಅದ್ ಜ್ವರ ಆತನ ಒಯ್ಕ್ ಜ್ವರ ಆತನ ಅಂದ ಜಿಪ್ಪು ಮಾಡುವಾರೆ ಅಂದೆ ತೊಲೆ ಇತ್ತೆ ಒಂದೇನ್ ಪುರ ಮುಟ್ಟಾರೆಣ್ಣೆ ನನ್ನ ಸಣ್ಣ ಬಮ್ಮದು ಒಂದೆಲ್ಲ ಬೊರ್ಚಿ ಪನ್ಪೇರಾರು ಮುಟ್ಟಾಗ ಎಡೆಜಾ ಎದುಂಡತೆ ಒಂಚೂರು ಕಾರುಗ್ಲ ಮುಟ್ಟ ಒಂದೊಂಚೂರು ಪಾಡು ತಿನ್ಕ ಮುಟ್ಟ ಹೊಡೈತೆ ಪುರ ಕಾರಿಗೆ ಮಂಡೆಗ್ ಮಾತ ಇಂಚ ಮುಟ್ಟ ಹೊಡ್ತಲಿ ಎಲ್ಲೆ ಬಾಲೆಗ್ ಲಂಚೇನೆ ಒಂಜಿ 16 days ಆಯ್ ಬೊಕ್ಕ నేను ಪುರ ಸ್ಟಾರ್ಟ್ ಮನ್ಪೋಡು ಬಾಲೆ ಪುಟಿನ 16 days ಆಯ್ ಬೊಕ್ಕ నేను ಸ್ಟಾರ್ಟ್ ಮನ್ಪೋಡು ನಿಕುಲು ಇಲ್ಲಿ ನಾನು ಚೋಚೋಡ್ಗೆ ಹೆಂಗಲ್ಲ ಶಾನ್ ಬಾಬಾ ಹೆಂಗೆ ಡಿಗ್ ಡಿಗ್ ಮನ್ಪು ಇರ್ತಿತ್ತಲೆ ಮೂಲ್ ಚೋಚಿಯಾನ್ ಬುಪ್ಪಿ ಕ್ಷಮ ಆಪುಂಡೆ ದಾದೆ ಕ್ಷಮ ಆಪುಂಡು ಹೌದಾದಿ ಇಲ್ಲ ದೊಡ್ಡಾಗಿ ಸೂಜಿ ಕೊಡ್ತಾರೆ ಹೆಂಗಲ್ಲ ಶಾನ್ ಬಾಬಾ ಯಾನ್ ದೂರ ಪೋಡು ಯಾನ್ ನಿಂಗೆಲ್ಲ ವಿಡಿಯೋ ಬಪ್ಪ ಯಾನ್ ಮುಲ್ತುರ್ದು ಬೋರ್ಡ್ಗೆ ಪಂಡ ಬೆಡ್ ಹಿಡ್ದು ಬಲೆ ಬಲೆ ಚೋಚಿಲೆ ಪೇಷಂಟ್ ಚೋಚಿಲೆ ಪ್ಲೀಸ್ ದೊಡ್ಡಗಿತ್ತೆ ಬೇಲೆ ಉಂಡವಲು ಮಿಶಾರ್ ಮನ್ಪರೆ ಉಂಡು ಚೋಚಿಲೆ ಡಾಕ್ಟರ್ ಪಲ್ಲಗಗೆ ನೋಡಿರು ದಾದ ಆತಂದು ಕೆನೊಂದುಲ್ಲೇರ ಸೀತಾ ಆತನ್ಗೆ ಕೊರ್ಲೆ ಸೂಜಿ ಕೊರ್ಲೆ ನೀರ್ದಾಗ ಬಾಯಿ ಆಮಲ್ಪುನು ಶಾನದಾಗ ಬಾಯಿ ದೊಡ್ಡ ಆಮನ್ನಾಗ ಬೊಕ್ಕ ಒಂದು ಕೊರ್ಲೆ ಮಾತ್ರೆ ಕೊರ್ಲೆ
ಮಾತ್ರ ಕಾಶ್ ಎತ್ ರೂಪಾಯಿ ಅಂಡ್ ಸಾನ್ವಿ ಕಾಶ್ ಸಾನ್ವಿ ಕಾಸು ಎತ್ತಾಂಡ್ 100 ರೂಪಾಯಿ डॉक्टर ने कैसे जिन दिया बाय बाय इत्ते तुले ಗೊಬ್ಬರ ಬಿದ್ದಾಡ್ದೆ ಇರುತ್ತೆ ಒಣಸಾಯ ಪೆಟ್ಟಿಗೆ ಕರಪುನ ಒಂಜಿ ಒಂದು ತಿನ್ನ ಆರ್ಲ ಖರಾಬ್ ಹೋಯ್ರಿ ಯಾರನ್ನ ದೊಡ್ಡನ್ಲ ಖರಾಬ್ ಆಗಿರ್ ನೇಣು ಅಂಚು ಬೋರಜ್ಜಿ ದೊಂಬುಗ ಒಂದಿತ್ತು ದೂರ ಬಿದ್ದಾಡ್ನಿ ಗಾಡಿ ಸೋನು ಗಾಡಿ ದೂರಗೆ ಮುಲ್ಕಿಗ ಕಿನಿಗೊಳಿಗ ಕಿನಿಗೊಳಿ ದೂರ ಮುಲ್ಕಿಗಾವು ಓಡೆ ದೊಂಬುಂಡು ಬನ್ನತೆ ಅಲ್ಪ ದೊಂಬುಂಡು ಬನ್ನತೆ ಕೊಡದರ ಪಾರ್ನು ಬಿಟಿಸಾ ಓ ಬಿಟಿಸಾ ದೊಡ್ಡಲಕಾನೆ ಪಾರುನ್ ಅದೇ ದೊಡ್ಡಲಕಾನೆ ಪಾರುನಿ ಅಷ್ಟೇ ದೊಡ್ಡತಲಿ ಪತ್ತೊಂದು ಕುಲ್ದಿರ್ ಸೈಕಲ್ ಓಲ್ಲರು ತಿಕ್ಕಿಜಾ ಚಪ್ಪಲ್ ತಿಕ್ಕಂಡ ಮೆಲ್ಲ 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 ಏ ನಂಗದ ಒಂಜಿ ಒಂದು ಎಂಜಿ ನೆನಪಿರು ನಂಗದ ಪವರ್ ನಂಗದ ಪವರ್ ದಾದ ನಮ್ಮೇರ್ ಕಂದಿರ್ಗೆ ದಾದ ಕಂದಿರ್ ರಾಜರೇ ದಾದ ಮಿಲ್ಕಿ ಮಿಸ್ಟ್ ಮಿಲ್ಕಿ ಮಿಸ್ಟ್ ಯಾಲ ತಿಂತಿಜಿ ಫಸ್ಟ್ ಟೈಮ್ ತಿಂತಿ ಇರೆ ಗಟ್ಟವು ಫಸ್ಟ್ ನಮ್ಮ ತಿನ್ಕ ಮಕ ವರ್ಕಲಿ ತಕ ಹೆಂಗ ಜೋ ಟೇಸ್ಟ್ करले ಐಸ್ ಕ್ರೀಮ್ ಲಕೊಂಡು ಮಾರೆ ಯಮ್ಮಿ ಇರೆ ಗಡ್ಡ ಒಂದು ಇರೆ ಐಸ್ ಕ್ರೀಮ್ ಒಂದು ಪೇರ್ ದಡ್ಡ ಒಂದು ಅಬುಜ್ಜಿ ಫಸ್ಟ್ ಒಂದು ಬೇ ಪುಳಿ ಪುಳಿ ಸ್ಟ್ರಾಬೆರಿ ಸ್ಟ್ರಾಬೆರಿ ಪುಳಿ ಪುಣ ಆಹಾ ಪಜಪುಗು ಸ್ಟ್ರಾಬೆರಿ ಫ್ಲೇವರ್ ಮಾಡ್ದೇರ್ ಅಲ್ಲಿಂದ ವಾಟಿ ಕೊಲ್ಲೆ ಬಾಬಾಗ ಹಿಂಗೆಲ್ಲ ಸಾನ್ ಬಾಬನ್ ತುಲಿ ಏನು ಸ್ವಾಮಿ ಹೆಂಗೆ ಡೌಟ್ ಆಲ್ತೀನಿ ಪಿನ ಪುಳಿ ಪುಳಿ ಉಂಡು ಶೋಕುಂಡ ಎದೆಂಡ ಭಯ ಒಂಬತ್ತಂಡು ಈತ ನಮ್ಮ ಡಕ್ಕೆ ಬಲ್ಲಿ ತಡೆ ಪೋಂದಿಲ್ಲ ಡಕ್ಕೆ ಬಲ್ಲಿ ತವಲು ವಿಡಿಯೋಗ್ರಫಿ ಅಲ್ಲ ಹೊಡಿಜ್ಜಿ ಅನ್ನೋ ಪ್ರಕಾರ ಗೊತ್ತುಜ್ಜಿ ಅದು ಪೋಪಿನ ರೂಟ್ ಮಾತ್ರ ತೋಜಾವೇನು ಹಿಂಗೆಲ್ಲ ಸಾನ್ ಬಾಬದಲ್ಲಿ ಕೀ ಬತ್ತೊಂದು ಬರೋಂದಿಲ್ಲ ರಮ್ಮೇರ್ ನಮ್ಮೇರು ಒಳ್ಳೆರಿರ್ನ ಹೊಡಿ ಬೇರು ಅಮ್ಮೇರು ಹೊಡಿ ಬೇರು ಮೆಲ್ಲ ಮೆಲ್ಲ ಎದುರ್ತುಲೆ ರಾಜರು ಬರ್ತೀರಿ ರಾಜರೆಲ್ಲ ತೊಂಬರ್ರೆ ಪೋಯಿರಂಗನ ಶಾನ್ ಬಾಬಾ ಮತ್ತೆ ಕೂಡ ತಾಗುನ ಇಟ್ಟ ಆಪುಜಿ ನೂರು ಸತ್ತಿ ಮತ್ತೆ ಶಾನು ಅಲ್ಲಿ ಎಂತದ ಸತ್ತಿದೆ ಆ ಸೈಡಲ್ಲಿ ಹಾಗೆ ಅಲ್ಲ ತೆಲಂಗಾಣ ರಾಜರ್ನ ಫುಲ್ ಪ್ಯಾಂಟ್ ಈ ಸತ್ಯ ಒಂಚೂರು ಚೇಂಜ್ ಉಂಡು ತುಲಿ ರಾಜರ್ ಬರ್ಡೇ ತಂದೆ ರಾಜರ ಒಂಚೂರು ಚೇಂಜ್ ಮನ್ಪೈನಿ ಅಂದ ಅಂದ ದೆಪ್ಪುನೆ ಜೂಲೈ ದಾಲ ದೆಪ್ಪು ಜೂಲೈ ಅಂದ ತೂಕ ಅಲ್ಪಡ್ದು ಪಿದೆ ಬತ್ತಿ ಬೊಕ್ಕ ತೂಕ ಗೈಸ್ ಪೋತ್ ಪೂರ ಬತ್ತ ಬಟ್ ಹೆಂಗೆ ಚೂರ್ಲ ವೀಡಿಯೋಸ್ ಮನ್ಪರ ಆಯ್ಜಿ ಪೋಪಿನ ರೂಟ್ಲ ತೋಜಾರ ಆಯ್ಜಿ ದಾಪಂಡ ಸಾನ್ ಮಿತ್ತೆ ಎಂಚ ಮನ್ಪೋಲ್ ಪಂಡ ಸ್ಕೂಟರ್ ಉಂತೋನು ಓಲು ಒಂಜಿ ಸೈಡ್ ನಿಂಚ ಒಂದು ಓಲು ಮಾಲು ಓಲು ಪೂರ ಸೊ ವೀಡಿಯೋಸ್ ಮಾತ್ರ ಮಸ್ತ್ ರಿಸ್ಕ್ ಆಪುಂಡು ಐಕೋಸ್ಕರ ಯಾನ್ ಇತ್ತೆ ನಿಕ್ಲು ಆಲ್ಮೋಸ್ಟ್ ತೂದು ಪರ್ ಪೋಪಿನ ಪುರ ಯಾನ್ ದೆಪ್ಪುಜಿತ್ತೆ ವೀಡಿಯೋ ದಾಪಂಡ ಸಾನ್ವಿ ಉಂತು ಇರತ್ತೆ ಐಕೋಸ್ಕರ ನನ್ನ ಮಧ್ಯಾಹ್ನದ ಬೊಕ್ಕ ಎಂಚೊಪ್ಪುಂಡು ಬಂಡೆ ಸಾನ್ವಿ ಒಂಜಿ ಡೈಲಿ ಒಂಜಿ ಎಗ್ ಕೊರ್ಪೆ ಅಂಜನಿ ಇದೆಲ್ಲ ಫ್ರೂಟ್ಸ್ ಇತ್ತು ಫ್ರೂಟ್ಸ್ ಕೊರ್ಪೆ ಇತ್ತೆ ನನ್ನ ಬಯ್ಯ ಒಂಬತ್ತಂಡ ನ್ಯೂಟ್ರಿ ಮಿಕ್ಸ್ ಅಂತಂದಿಲ್ಲ ತುಲಿ ಆ ನ್ಯೂಟ್ರಿ ಮಿಕ್ಸ್ ನಾನು ಕೊರ್ಪೆ ಸೊ ಮಸ್ತ್ ಎಡ್ಡೆ ಹಾಪುಂಡವು ಜೋಕ್ಲೆಗೆ ಸೊ ಬಯ್ಯದ ಫುಡ್ ಅವು ಒಂಜಿ ಉಪ್ಪುಂಡು ನ್ಯೂಟ್ರಿ ಮಿಕ್ಸ್ ಬೊಕ್ಕ ನೈಟ್ ಒಣಸೆ ಸೊ ಈತೇನು ಇಂಚ ಫುಡ್ ಉಪ್ಪುಂಡು ಸಾನ್ವಿನ ಐಟ್ದಲ್ಲ ಬೇತೆ ಚೇಂಜಸ್ ಇಚ್ಚಿ ಅವೇ ನ್ಯೂಟ್ರಿ ಮಿಕ್ಸ್ ಒಂಚಿ ಕೊರ್ಪೆ ನ್ಯೂಟ್ರಿ ಮಿಕ್ಸ್ ಇತ್ತೆ ಒಂದು ತಪ್ಪೋಜಿ ದಪ್ಪಣ್ಣೆ ತುಂಬ ಸಿರ್ಲಾಗ್ತೀನಿ ಅಂತಲು ಬಟ್ ಇತ್ತೆ ಸಿರ್ಲಾಗ್ತೀನಿ ಪುಜೋಲು ಕೆಲವರ ರಾಗಿನ ಕೊರ್ಪೆ ರಾಗಿ ಸರಿ ಪುರ ಕೊರ್ಪೆನ ಸೊ ಚೂರು ಸ್ವೀಟ್ ಹಾಪುಂಡ ತೆಂಚದು ತಿನ್ಪೇರು ದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಸೊ ಅಂಚ ಈತ ರೆಗ್ಯುಲರ್ ಸಾಕಾತನ್ ಸೊ ಕುಲ್ದಿರ್ ಮಮ್ಮಿರ್ ನೊಟ್ಟುಲೆ ಕುಲ್ದಲು ಸರಿ ಇನಿ ಮಸ್ತ್ ಲೆಂತ್ ಅಂಡ್ ವಿಡಿಯೋ ಫುಲ್ ಸಾನ್ವಿನೊಟ್ಟಿಗೆ ವಿಡಿಯೋಸ್ ಇದೆ ಸೊ ಇಂಥ ವಿಡಿಯೋ ಒಂಜಿ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಗೈಸ್ ಸೊ ಈತೇನು ಒಂದೊಂದು ಇಂಥ ಬ್ಲಾಗ್ ಇಡೀಗೆ ಎಂಡ್ ಮನ್ಪೆ ನೆಕ್ಸ್ಟ್ ಬ್ಲಾಗ್ ತೆಕ್ಕ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್